ನಮಸ್ಕಾರ ಬಂಧುಲೆ ಯಾನ್ನಿಕ್ಲನ ವೇಣು ಇನಿ ಎನ್ನ ಮೆಗ್ದಿನ ಮದರಂಗಿ ಶಾಸ್ತ್ರ ಅಂಚ ಮದರಂಗಿ ಫಂಕ್ಷನ್ ಗಿತ್ತೆ ಪೋಂದುಲ್ಲ ಅವಳು ಪೂರ ತಾಯಿ ತಾಪಂದು ಒಂದು ಎಲ್ಲೆಡು ವೀಡಿಯೋ ಮಂತು ಎನ್ನಕ್ಲಿ ತೋಚ್ಪಾಬೆ ಇನಿ ಒಂದು ಎಲ್ಲ ವ್ಲಾಗ್ ಮಂತುನುಲ್ಲೆ ತೂಕ ದುಂಬು ಅಡೆ ಪೋಯಿ ಇತ್ತೆ ಇಲ್ಲಲ್ಪನೆ ಉಲ್ಲ ಅಲ್ಪ ಮಿತ್ತಿದ ಸೋಜಿನ ಅಲ್ಪ ಇಲ್ಲೆವು ಎನ್ನ ಮಾಮಿನ ಜೊತೆ ಡೈಲಾಗ್ ಬರೆಯಲ್ಲೇ ಅವು ಏತ ಪೊರ್ತು ಗೊಂಬೆ ಬರ್ಪುನೆ ತಿರ್ತಿಲು ತೂನಾಗ ಲೈಟಿಂಗ್ಸ್ ಪೂರ ಬಾರಿ ಪೊರ್ಲುಡು ತೋಜುಂಡು ತುಕ ಮಿತ್ತರ ಪೋದು ಎಂಚ ತೋಜುಂಡು ಎಂಕ್ಲ ಗೊತ್ತಿಜ್ಜಿ ಎಲ್ಲ ಬತ್ತಿನ ಹತ್ರ 7 ಗಂಟೆ 7 ಗಂಟೆ ಜನಗಳು ಪೂರ ಬರಡ ಹತ್ರ ಒಂದು 8 ಗಂಟೆಗೆ ಬಕ್ಕ ಜನ ಸೇರುರತ್ತೆ ಮಾಮಿಯಂಟ ಪಂಡಿತ್ತೇರಿ ಅಂತ ಬೇಗನೆ ಬಲೆ ಮಧ್ಯಾಹ್ನ ಬಲೆ ಎಂದು ಮಧ್ಯಾಹ್ನ ಬೇಲರಂತೆ ಬಿಸಿ ಇತ್ತೆ ಅಂಚದು ಆಯ್ಜಿ ತಂಚಿದ ಕತ್ತರ ಬತ್ತೆ ಎಲ್ಲು ಪೂರ ತೋಲಿ ಬಾರಿ ಲೈಟಿಂಗ್ಸ್ ಪೂರ ಪೊರ್ಲು ತೋಜುಂಡು ಬೊಕ ಮೂಲಿತ್ತೆ ಬರ್ಪುಣೆ ಅವೆನ್ನ ಬಾವೆ ನಿಕ್ಲಿಗೆ ಏರಗಾಲ ತಿರುಪತಿ ಪೋಂಡ ಕಾಂಟ್ಯಾಕ್ಟ್ ಯಾರು ನಂಗೆ ಕಾಂಟ್ಯಾಕ್ಟ್ ಇತ್ತನಾಂಡು ಬೋಂಡ ಕೇಳಿ ಯಾರ ನಂಬರ್ ಪೂರ ಕೊರೊಲಿ 151 ಸತಿ ಯಾರನ್ನ ಟ್ರಿಪ್ ಆತಂತೆ ತಿರುಪತಿದ ಒಲ್ಪ ಇಂಚಿನ ಪ್ಲೇಸ್ ಬೋರ್ಡು ಪೂರ ಇಂದಲೇ ಗೊತ್ತುಂಡು ಬೋರ್ಡು ನನ್ನ ಬಲ್ಲೆ ನಮ್ಮ ತುಳುನಾಡ್ದು ಎಂಚ ನಮ್ಮ ಮದರಂಗಿ ಶಾಸ್ತ್ರ ಉಂಡು ಅವೇ ಪ್ರಕಾರ ಇತ್ತೆ ಮಂತೊಂದು ಮುಳ್ಪತ್ತೆ ಅಂಡ ಒಂಜೊಂಜಿ ಊರಿಗೂ ತಕ್ಕ ಒಂಜೊಂಜಿ ಶಾಸ್ತ್ರ ಪೂರ ಇಪ್ಪುಂಡು ಅಂಚೆ ಪೂರ ಒಂದೇ ಚೇಂಜ್ ಎಂಕ್ಲು ನಲ್ಪ ಅತ್ತೆ ಪೂರ ಇಂದು ಕಡೇಶ್ವರ ಆಪಣಂಚಿನ ಕಾರ್ಯಕ್ರಮ ದುಂಬು ತೊಲಸೆಟ್ಟಿಗೆ ಕೈ ಮುಗಿದು ಐದು ಬೊಕ್ಕ ಅಲ್ಪ ಒಂಜಿ ಎಲ್ಲಿಯ ಸ್ಟೇಜ್ ಮಂತೇಳಿ ಆ ಸ್ಟೇಜ್ ಸ್ವಲ್ಪ ಹೋದು ಅವ್ರು ಕೊಲ್ಲುದು ಐದು ಬೊಕ್ಕ ಈ ಮದರಂಗಿ ದೀಪನಂಚಿನ ಕಾರ್ಯಕ್ರಮ ಸುರಂಪುಣೆ ಫಸ್ಟಿಗೆ ನಮ್ಮ ಮದರಂಗಿ ಕಡೆನೇ ನಮ್ಮ ದೀಪನಂಚಿನ ಕ್ರಮ ಅವತ್ತೆ ಮಾತ್ರ ಇಲ್ಲಲ್ಲ ನಿಕ್ಲು ತೂದಿಪ್ಪಾರು ಫಸ್ಟಿಗೆ ಮದರಂಗಿ ಕಡೆ ದೀಪುಂಡು ಐನೇ ನಮ್ಮ ಅಂಚೆ ಕೈಕಿದ್ದು ಐದು ಬೊಕ್ಕ ನಮ್ಮ ಈ ಟ್ಯೂಬ್ ಪೂರ ದೀಪನಂಚ ಈ ಮದರಂಗಿದ ಟ್ಯೂಬ್ ಬರ್ಪುಂಡತೆ ಐನ್ ಪೂರ ಬೊಕ್ಕ ಯೂಸ್ ಮಾಡ್ತು ನಾವು ಓಕೆ ನಾನಂತ ವಾಯ್ಸ್ ಕೊಡ್ತೀವಿ ನಿಕ್ಲಿ ತೂವನ್ ಬಲ್ಲೆ ಎಂಚ ಪೂರ ಪ್ರೋಗ್ರಾಮ್ ನಡಪಂದು